ನಿಜವಾದ ನಮ್ಮ ಭಾಗ್ಯವಂತರು ಲೆಕ್ಕ. ದಾಯೆ ಬೋಡಾತ್ ಈ ನಾಗಗು ಪ್ರಧಾನವಾನಿಂಚಿನ ಸುರೂತ ಪರ್ಬನೆ ಕೊರಿಯರು. ಚೌತಿ ಕೊಣತ್ತು ತೊಳಿಯತ್ತ, ಗಣಪತಿ ದೇವರಿಗೆ ಆರಾಧನೆ ಮತ್ತು ತೊಳಿಯತ್ತ, ದುರ್ಗಾದೇವಿನ ನವರಾತ್ರಿ ಬತ್ತು ತೊಳಿಯತ್ತ, ರಾಮನವಮಿ ಬತ್ತು ತೊಳಿಯತ್ತ, ಚತುರ್ದಶಿ ಬತ್ತು ತೊಳಿಯತ್ತ, ದಾಯೆ ನಾಗರ ಪಂಚಮಿಯೇ ಪ್ರಧಾನವಾದ ಪರ್ಬ ಪಣ್ಪುನವು ಸುರುವಾವುಡು ಒಂದು ಕೇಂಡ ನಾಗದೇವರು ಇಜ್ಜಾಂಡೆ ಈ ಲೋಕ ದಾಯ್ತ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ. ಪ್ರಧಾನವಾದ ನಾಗ ಪಣ್ಪುನಂಚಿನ ಆ ಸಂತಾನೊಡದು ನಮ್ಮ ಬತ್ತದ ಇಕ್ಬೋಡಾತ ನಂಕ್ ಪೋದರು ನಾಗರಿಕ ಪಂಡು. ಇಜಿನ ನಾಗರಿಕ ಪಣ್ಪುನಂಚಿನ ಶಬ್ದ ಬತ್ತುತು ಒಂದು ನಾಗನ ಕುಲತ್ತಕ್ಲು ನಮ್ಮ ಐಕಬೋಡಾತ ನಾಗರಿಕ ಪಣ್ಪುನಂಚಿನ ಶಬ್ದ ಬತ್ತುದು. ನಾಗರಿಕರು ನಾವು. ಅಂಚಿನ ಪ್ರಧಾನವಾಯಿನಂಚಿನ ನಾಗದೇವರನ ಆರಾಧನೆನು ನಮ್ಮ ಮಣ್ಣುಡು ದಾಯ ಮಲ್ಪಡು ಒಂದು ಕೆಂಡ ಮಣ್ಣುಗಳ ನಾಗದೇವರುಗಳ ಅವಿನಾಭಾವವಾಯಿನಂಚಿನ ಸಂಬಂಧ ದಾಯಿ ಎಂದು ಕೆಂಡ ಇನಿ ಈ ಕ್ಷಣ ಮುಟ್ಟಲ ತನ್ನ ಸಾವಿರ ಜಡೆತ್ತ ಮಿತ್ತ ಆ ಭೂಮಿನ ನೀರುಡು ಮಿತ್ತು ಪತ್ತದು ದೇರ್ತು ಪತ್ತೊಂದು ಇಪ್ಪನ ಏರು ಕೆಂಡ ಅವು ವಾಸುಕಿ ನಾಗೆ ಪನ್ಪುರಂಚಿನ ಪುದರುನಂಕ ತೆರೆದು ಬರ್ಪುಂಡು. ಅಂಚಿನ ಮಹಾನಾಗವಾಯಿನಂಚಿನ ಸ್ವರೂಪದ ಒಂಜಿ ಶಕ್ತಿನು ಇನಿತದೆ ಮಣ್ಣ ಮಣ್ಣುಡು ಆರಾಧನೆ ಮಲ್ತದ. ಕಲ್ತನಕ್ಲು ಪಣದೇರು, ಈತ ಪೂರ ಬೊಂಡ, ಈತ ಪೂರ ನೆಯ್ಯಿ, ಈತ ಪೂರ ಪೇರು ಪೊಕ್ಕಡೆ ಮಣ್ಣುಡು ಹಾಳಾದ ಪೋಂಡತ್ತ ಕಲ್ತನಕ್ಲು ಪಂಡ. ಅಂಡ ನಮ್ಮ ದುಂಬುದಕ್ಲು ಏರ್ಲ ಹೆಚ್ಚ ಕಲ್ತುತಿಜ್ಜೇರು. ಅಕ್ಲೆಗ್ ಜ್ಞಾನ ಗೊತ್ತಿತ್ತುಂಡು, ವಿಜ್ಞಾನ ಗೊತ್ತಿಜ್ಜಾಂಡ. ದಾಯ ಬೋಡಾತ ಈತ ಪೇರನ ಈತ ಆ ಬೊಂಡದ ನೀರನ್ನು ಪೂರ ಭೂಮಿಗೆ ಸೇರ್ಸಾಯ ಅಂದ ಕೆಂಡ ಈತ ನೆಟ್ಟ ಉಷ್ಣೋಡು ಇತ್ತನಂಚಿನ ಆ ಭೂಮಿದಾಯ್ತ ಉಂಡು, ಆ ಮಣ್ಣದಾಯ್ತ ಉಂಡು, ಅವು ತಂಪಾವುಡು ಪಣ್ಪುಣಂಚಿನ ಉದ್ದೇಶವಾದ ಕೇವಲವಾದ ಬರ್ಸದ ನೀರು ಯಾರು ಜಿ ಮೇಯ್ ಬತ್ತದಿಂದ ಮೇಲುಗ ಉಷ್ಣಾತನಾಂಡ ಏರ್ಲ ಮೆತ್ತಡದ ಕಡ್ಡಿಯೋಡು ನೀರು ಪಾಡುಜೇರು. ಒಂಜಿ ಗ್ಲಾಸ್ ಪೇರು ಪರ್ಲ ಮಗ ಅಂದು ಪಣ್ಪೇರಪ್ಪೆ, ಒಂಜಿ ಬೊಂಡ ಪರ್ಲ ಮಗ ಅಂದು ಪಣ್ಪೇರಪ್ಪೆ, ಚೂರು ಚೀಯದೆತ್ತೊಳ್ಳ ಅಂದು ಪಣ್ಪೇರಪ್ಪೆ. ದಾಯೆ ಶರ್ರದ ಉಳಾಯಿ ತಂಪಾವುಡು ಪಣ್ಪುನಂಚಿನ ಉದ್ದೇಶ. ಅಂಚನೆ ಭೂಮಿದ ಉಳಾಯಿ ಇಪ್ಪುನಂಚಿನ ಮಾತ ವಿಧವಾಯಂಚಿನ ವಿಷವಸ್ತುಗಳು ದಾಯ್ತ ಉಂಡು, ವಿಷ ಜೀವಿಗಳು ದಾಯ್ತ ಉಂಡು, ವಿಷ ಜಂತುದಾಯ್ತ ಉಂಡು, ವಿಷ ಸಸ್ಯದಾಯ್ತ ಉಂಡು. ಇಂದು ಪೂರ ವಿಷತ್ತ ಅಂಶ ಕಡಿಮೆ ಆವುಡು ಅಂಡ ಆಟಿ ಆಪನಂಚಿನ ಆ ತಿಂಗಳು ದಾಯ್ತ ಉಂಡು. ಆ ತಿಂಗಳು ಆಯ್ನಾತ್ ಭೂಮಿಗೂ ಮಣ್ಣಿಗೂ ಪೋತು ನೀರು ಬೊಂಡ ಇಂಚಿನ ತಂಪುದ ಸಮಾನವಾಯಿನಂಚಿನ ಅಮೃತ ಸಮಾನವಾಯಿನಂಚಿನ ವಸ್ತು ಪೋತು ಸೇರುಡಿಗೆ ಐಕ್ಯಪಡಾತು ನಾಗರ ಪಂಚಮಿ ಪಣ್ಪನಂಚಿನ ಒಂಜಿ ಪರ್ಬನು ದುಂಬುದಕ್ಲು ವಿಶೇಷವಾದ ನಂಗೆ ಸೂಚನೆ ಕೊರ್ತು ಇಂಚ ಮಲ್ತೊಂದು ಬಲೆ ಪಂಡದು ತೆರಿಪಾತು ಕೊರಿಯೆ. ಅಪಗ ಪಾಡ್ನಂಚಿನ ಪೇರಾತಿಪ್ಪು ಬೊಂಡಾತಿಪ್ಪು ಪೋತು ಮಣ್ಣಿಗೆ ಸೇರಿನತ್ತ ಈ ಪ್ರದೋಷಡಿಪ್ಪುನಂಚಿನ ಮಾತ ರೀತಿಯಾನಂಚಿನ ವಿಷದಾಯ್ತ ಉಂಡು, ಅವು ಪೂರ ನಿವಾರಣೆ ಆತು ಅಮೃತ ಸಮಾನವಾಯಿನಂಚಿನ ಬುಳೆ, ಬಂಗಾರದ ಬುಳೆ ನಮ್ಮ ಕೈಕು ತಿಕ್ಕೆರ ಸಾಧ್ಯ ನನ್ನ ದುಂಬುದ ಕಾಲುಡು. ಅವು ಅತ್ತಂದೆ ನರಮಣಿ ಪನ್ಪುನಂಚಿನ ಈ ನಮ್ಮ ದಾಯ್ತ ಉಳ್ಳ ಇಂದು ಪೂರ ಏರೆಡ್ದು ಬತ್ತನ ಈ ಸಂಪತ್ತು ನಂಕ್, ಈ ಶರ್ರ ಒಲ್ಪಡದು ಬತ್ತನ ನಂಕ್ ಇಂದು ದೇವೆರ್ನ ಅನುಗ್ರಹ. ಸಂಪತ್ತು ಒಲ್ಪಡದು ಬತ್ತನ ನಂಕ್ ದೇವೆರ್ನ ಅನುಗ್ರಹ. ಈತ ಎಡ್ಡ ರೀತಿಯಾಯನಂಚಿನ ಆರೋಗ್ಯಯುತವಾಯನಂಚಿನ ಶರೀರ ಒಲ್ಪಡದು ಪ್ರಾಪ್ತ ಆಂಡ ನಂಕ್ ಇಂದು ದೇವೆರ್ನ ಅನುಗ್ರಹ. ನಮ್ಮ ಈತ ಪೂರ ಬೆನ್ಪ ಇಲ್ಲಾಲು ಬೋಡಾಯನಂಚಿನ ಪೂರ ವ್ಯವಸ್ಥೆ ಮಲ್ತೊಂದ ಇಂದು ಪೂರ ಒಲ್ಪಡದು ಬತ್ತನ ಕೆಂಡ ಇಂದು ಪೂರ ದೇವೆರ್ನ ಅನುಗ್ರಹ. ಏರ್ಲ ಪುಟ್ಟುದು ಬನ್ನಗನೇ ಕೈಟ್ಟು ಪತ್ತೊಂದು ಬತ್ತನಕ್ಲಿ ಏರ್ಲ ಇಚ್ಚಿ. ವಾಪಸ್ ಪೋನಗಲ ಅಂಚನೆ ಪುರ ವಾಪಸ್ ಯಾನ್ ಈತ ಯಾನ್ ಮಲ್ತನೇನು ಯಾನೇ ಕೊಂಡೋಪೆ ಪಂಡದು ಒಂಜಿ ಸೂಜಿದ ಕೊಡಿದಾತಲ ಏರಿಗಲ ಕೊಂಡೋಯರ್ಲ ಸಾಧ್ಯ ಇಜ್ಜಿ. ಅಪಗ ಮೂಳಿತ್ತು ನಾವು ಏರ್ನವು ದುಂಬೆ ಇತ್ತುಂಡು ನಮ ಒಂಜಿ ಚೂರು ಪೊರ್ತು ಅನುಭವಿಸಾಯ ಅವ ಐಬುಕ್ಕ ನನಲ ಇಪ್ಪುಂಡು ನಮ ಪೋಯಿ ಬುಕ್ಕಲ. ಅಪಗ ಇಂದು ಏರ್ನವು ಇಂದು ದೇಬೆರ್ನವು. ದೇಬೆರು ನಂಕ್ ಒಂಜಿ ಚೂರು ಪೊರ್ತು ನಿನ್ನ ಕೈಟ್ಟು ಇಪ್ಪಡು ಪಂಡದು ಕೊರಿಯೇರು. ಒಂಜಿ ಎಲ್ಲಿಯ ಬಾಲೆ ಉಳ್ಳಿ ಅಂಡ ಆ ಬಾಲೆಗೆ ಒಂಜಿ ಪರಂದು ರಡ್ಡು ಪರಂದು ಆಯನ ಕೈಟ್ಟು ಕೊರದು ಕುಡಾ ಮಲ್ಲಕ್ಲು ಕೇಳ್ಪೇರು ಕೊರ್ಲ ಮಗ ಪಂಡದು. ದಾಯೆ ಕೇಳ್ಪೇರು? ಮಲ್ಲಕ್ಲೆಗ್ ಬೋಡಾತತ್ತು ಕೇಳ್ನಂಚಿನವು. ಆ ಬಾಲೆಗೆ ಕೊರ್ಪುನಂಚಿನ ಮನಸ್ಸು ಉಂಡೋ ಇಜ್ಜೋ ಪಂಡದು ತೆರಿಯರ. ಆ ಬಾಲೆ ವಾಪಸ್ ಆ ಪರಂದು ಮಲ್ಲಕ್ಲೆನ ಕೈಕ್ ಕೊರ್ನಲ ಇಂಕ್ ಬೋಡ್ಚಿ ದೀಡೊಣ್ಲ ಅಂದ್ ಪಂಡ್ಪೇರು. ಅಂಚನೆ ದೇಬೇರು, ಅಂಚನೆ ದೇಬೇರು ಮಾತಿಲ್ಲ ನಮ್ಮ ಕೈಕು ಕೊರಿಯರು. ದಾಯ್ತವು ಮುಳಿಪುನಂಚಿನ ಈತು ಫಲವಸ್ತು ಆದಿಪ್ಪು, ಪರಂದಾತಿಪ್ಪು, ಪೂ ಆತಿಪ್ಪು. ಈ ಪೂಕು ವಿವಿಧ ರೀತಿಯಾನಂಚಿನ ಬಣ್ಣನು ದಿಂಜಾತ ಐಟ್ ಕಮ್ಮೆನನು ಏರು ದಿಂಜಾಯರು. ವಾನರಮ ಹಿಡಿದಲ ಸಾಧ್ಯ ಇಜ್ಜಿ, ವಾನರಮ ಹಿಡಿದಲ ಸಾಧ್ಯ ಇಜ್ಜಿ. ಈತ ಮೂಳಿ ಈತ ಫಲವಸ್ತು ಉಂಡು ಇಂದಕ್ಕೆ ಪೂರ ಚೀಪೆನ ಉಳಾಯಿಕೊಂಡು ಏರು ದಿಂಜಾಯರು. ನಮ್ಮಡ್ದು ಸಾಧ್ಯ ಇಜ್ಜಿ. ಅಪಗ ದೇಬೆರ್ನ ದೇಬೆರ್ನ ಕೈಡ್ದು ನಮ್ಮ ಪಡೆಯೊಂದು ಒಂಜಿ ಚೂರು ಪೊರ್ತು ನಮ್ಮ ಕೈಟು ದೀವೊಂದು ವಾಪಾಸು ದೇಬೆರಿಗೆ ಕೊರ್ಪುನ ಉಂಡತ್ತ ಐಕ ಪುದರು ಪೂಜೆ ಪಂಡದು. ಅಂಚಿನ ಪೂಜೆನ ಈ ನಾಗನ ಆರಾಧನೆಗೆ ದಾಯ ದೀತೆರು ಕಂಡ ಸುರೂಕಾತ ನಾಗನ ಅನುಗ್ರಹ ಇಜ್ಜಿ ನಾಂಡ ನಮ್ಮ ಪುಟ್ಯರ ಸಾಧ್ಯ ಇತ್ತು ಅಂದು. ಸಂತಾನದ ಸಂಬಂಧವಾದಿಪ್ಪುನಂಚಿನ ಪ್ರಧಾನವೈನಂಚಿನ ದೇವರು ಏರು ಕೆಂಡ ಅವು ನಾಗದೇವರು, ಅವು ನಾಗದೇವರು. ಆ ಜನ್ಮ ಆರೆಡದಾದ ನಂಕ ತಿಕ್ಕಿ ಕಾರಣ ಸುರೂಕಾತ ಆರ್ನ ಪರ್ಬ ನಾಗರ ಪಂಚಮಿ ಪಂಡದ ಪುನರೇನಿತ್ತದಿನ ಅಂಚಿನ ನಾಗದೇಬೆರ್ನ ಅನುಗ್ರಹ ಇಜ್ಜಿ ನಾಂಡ ನಮ್ಮ ಶರೀರೊಡಿಪ್ಪುನಂಚಿನ ಮಾತ ನರಂಬುಲ್ಲ ತೂಲೆ ಅವು ನಾಗನ ಲೆಕ್ಕ ಉಂಡು. ಬಂಜಿದ ಉಳಾಯಿಪ್ಪುನಂಚಿನ ಕರ್ಲುನು ತೂಲೆ, ಅವು ನಾಗನ ಲೆಕ್ಕ ಉಂಡು. ಯೋಚನೆ ಮಲ್ಪುನಂಚಿನ ಶಕ್ತಿ ಓಲು ಕೆಂಡ, ಅವು ತರೆಟ್ಟುಂಡು. ತರೆಟ್ಟು ಓಲುಂಡು? ಮಿದುಲುಡುಂಡು. ಆ ಮಿದುಳ್ಳ ನಾಗನ ಲೆಕ್ಕನೆ ಪೊಕ್ಕಡೆ ಜತ್ತೊಂದುಂಡು. ಪಾತೆರ್ನಂಚಿನ ಶಕ್ತಿ ಎಂಚ ಬರ್ಪುಂಡು ಕೆಂಡ, ಅವು ನಾಗನ ಲೆಕ್ಕ ಪುಡೇರ್ನ ಹಿಡ್ದಾವರ ನಾಲಿಗ ಆ ಶಕ್ತಿ ಬರ್ಪುಂಡು. ನಮ್ಮ ಉಸಿರಾಟ ಎಂಚ ಉಂಡು ಒಂದು ಕೇಂಡ, ಒಂಜಿ ಕ್ಷಣ ಮೌನವಾದ ನಮ್ಮ ಉಸುರುನು ಕೆಬಿ ಕೊರ್ದು ಕೇಂಡ, ಅವು ನಾಗನ ಸುಯಿಂಪಾಟದ ಲೆಕ್ಕ ಉಂಡು. ಅಪ್ಪಗ ಇಂದು ಪೂರ ಒಲ್ಪ ಮೂಲ ಶಕ್ತಿ ಒವು ಕೆಂಡ, ಅವು ನಾಗದೇವರು ಎಂದು ಪಣೋಡಿ. ಅಂಚಿನ ನಾಗದೇಬೇರ್ನ ಕೃತಜ್ಞತಾ ಸ್ವರೂಪಡು ಮಣ್ಣದ ಋಣ ಸಂದಾಯ ಮಲ್ಪೆರ ಬೋಡಾತ್ ನಮ್ಮ ಏನಿತ್ತದಿನ ನಾಗದೇಬೇರ್ನ ಆರಾಧನೆ ಮಲ್ತದ. ಯೋಚನೆ ಮಲ್ಪುಲೆ, ನಾಗದೇಬರೇ ಪಲ ಕಣ್ಣಿಗೆ ತೋಜುನಷ್ಟಿನ ಶಕ್ತಿ ಅತ್ತು. ಭೂಮಿದ ಮೇಲಿಪ್ಪುನ ಮೇಲ್ದಿಪ್ಪುನ ಇಕ್ಕ ಸರ್ಪ ಅಂದು ಪಣ್ಪೇರು. ಸರತೀತಿ ಸರ್ಪ, ಹರಿದಾಡುಕೊಂಡು ಹೋಗುವುದು ಒಂದು ಪುನರು. ಮಣ್ಣದ ಅಡಿಟ್ಟಿಪ್ಪುನಂಚಿನ ಶಕ್ತಿಗೆ ನಾಗ ಅಂದು ಪುನರು. ಯೋಚನೆ ಮಲ್ಪುಲೆ, ಒಳ್ಳ ಮಣ್ಣದ ಮಿತ್ತ ಸೈತೊಂದುಂಡು ನಾಂಡ ಐಕ ದಾಯ್ತ ಮಲ್ಪಡು ಕೆಂಡ, ಸರ್ಪ ಸಂಸ್ಕಾರ ಮಲ್ಪಡು ಒಂದು ಪಣ್ಪೇರು, ನಾಗ ಸಂಸ್ಕಾರ ಅಂದು ಪಣ್ಪುಂಜೇರು. ಒಳ್ಳ ಪ್ರತಿಷ್ಠೆ ಅವಡು ನಾಂಡ, ಅವಳು ಸರ್ಪ ಪ್ರತಿಷ್ಠೆ ಎಂದು ಪಣ್ಪುಂಜೇರು, ನಾಗ ಪ್ರತಿಷ್ಠೆ ಪಂಡದ ಪಣ್ಪುನೆ. ದಾಯ ಕೆಂಡ, ಮಣ್ಣದ ಮೇರಡಿ ಪುನೈಕಲ, ಮಣ್ಣದ ಅಡಿಟಿ ಪುನೈಕಲ ಆ ಜಗಜಾಂತರ ವ್ಯತ್ಯಾಸ. ಅವು ಮಲ್ಪನಂಚಿನ ಅನುಗ್ರಹದ ಶಕ್ತಿ ಲಾಂಛನೆ. ಅಂಚಾತ ಕಣ್ಣಿಗೆ ತೋಜಂದೆ ಇಪ್ಪನಂಚಿನ ಶಕ್ತಿನೇ ನಮ್ಮ ಪ್ರಾಣ ಪ್ರತಿಷ್ಠೆ ಮಂತದು ಈ ಮಣ್ಣದ ಆರಾಧನೆ ಮಲ್ಪನಂಚಿನ ಒಂಜಿ ಸೌಭಾಗ್ಯ ನಂಕ ಪ್ರಾಪ್ತಿ ಆತಂಡು. ಮಣ್ಣದ ಋಣನು ಸಂದಾಯ ಮಲ್ಪಿಯರ ಇಪ್ಪನಂಚಿನ ಒಂಜಿ ಯೋಗ ಭಾಗ್ಯ, ಒಂಜಿ ಅವಕಾಶ ಅಂದು ಪಣ್ಣಲಿ. ಅಂಚಿನ ಅವಕಾಶ ಅವರ ಇನಿತ ದಿನ ಪೇರಾತಿಪ್ಪು, ಬೊಂಡ ಆತಿಪ್ಪು, ಬಾಕಿ ಚೇದನೆಯಾದಿಪ್ಪು, ಇಂಚಿನ ಪೂರ ವಿಶೇಷವಾಯಿನಂಚಿನ ಸುವಸ್ತು ಒಂದು ಪಣ್ಪೇರು. ಅಮೃತ ಸಮಾನವಾಯಿನಂಚಿನ ವಸ್ತುಗಳು ಪಂಚ ಅಮೃತ ಅಂದು ಪಣ್ಪೇರು. ಪಂಚ ಅಂದು ಪಂಡ ಐನು ಅಂದು ಲೆಕ್ಕ. ಅಮೃತ ಅಂದು ಪಂಡ ಚೀಪೆದ ಸತ್ವ ಇತ್ತನವು, ಶಕ್ತಿ ಇತ್ತನವು ಒಂದು ಲೆಕ್ಕ. ಓ ಪೂರ ಪೇರಾತಿಪ್ಪು, ಕೊಜಪ್ಪಾತಿಪ್ಪು, ಲಿಂಬೆದ ಬಳಿ ಪಾಡುದು ಆ ಪೇರಿನ ಅಭಿಷೇಕ ಮಂತಾನಗ ಅವು ಕೊಜಪ್ಪಾಂಡು. ಅವು ಆಯ್ಬುಕ್ಕ ಚೀಯದನೆಯ್ಯಾದಿಪ್ಪು, ಅವು ಆಯ್ಬುಕ್ಕ ಸಕ್ಕರೆ ಆದಿಪ್ಪು. ಈತ ಪೂರ ಐನ ಬಗೆತ್ತ ಈ ವಿಶೇಷ ವಸ್ತುಗಳು ಅದಾಯ್ತು ಉಂಡು. ಇನ್ನೊಂದು ಪಾಡುದಾನಗ ಪಂಚ ಅಮೃತ ಪಂಪನಂಚಿನ ಆ ಪಂಚಾಮೃತ ಅಭಿಷೇಕವನ್ನು ಇನ್ನಿತ ದಿನ ನೆರವೇರಿಸಾದ ಈ ಗ್ರಾಮದ ಪ್ರಧಾನ ದೇವರಾಯನಂಚಿನ ಕಾರ್ತಿಕ ಸುಬ್ರಹ್ಮಣ್ಯೇಶ್ವರ ಸ್ವಾಮಿ ದೇವರು, ವಿಶೇಷವಾದ ಈ ಮಣ್ಣುಡು ನನದುಂಬುಗು ಆರಾಧನೆ ಮಲ್ತೊಂದು ಬರಿಯರೈಪುರಂಚಿನ ಮಾತ ದೈವಿಶಕ್ತಿಲ ತಿಪ್ಪು, ಈತನೆಟ್ಟ ನಮ್ಮ ಆರಾಧನೆ ಮಲ್ತೊಂದಿಪ್ಪುರಂಚಿನ ಮಾತ ಶಕ್ತಿ ಇಲ್ಲ ತಿಪ್ಪು, ಆ ಮಾತ ಶಕ್ತಿಗಳ ನನ್ನ ದುಂಬುಗು ಆರಾಧನೆ ಮಲ್ಪನಂಚಿನ ಈ ಕುಟುಂಬಡು ಮಾತಿರ್ಲ ಸೇರಿದು ಒಗ್ಗಟ್ಟಿಡು ಆರಾಧನೆ ಮಲ್ಪನಂಚಿನ ಯೋಗಭಾಗ್ಯ ನಂಗೆ ಪ್ರಾಪ್ತಿ ಆವಡು ನಾಂಡ, ಐಕ ಸುರೂಕಾತ ನಮ್ಮ ದಾಯ್ತ ಕೇನುಡಾಯನೆ. ಎಂಕು ಪುರ್ಸೋತು ಕೊರ್ಲಾ ಪಂಡದ ಕೇನುಡಾಯನ ಒತ್ತು. ಎಂಕ್ ಕಾಸು ಕೊರ್ಲಾ, ಎಂಕ್ ಸಂಪತ್ತು ಕೊರ್ಲಾ ಪಂಡದ ಕೇನುಡಾಯನ ಒತ್ತು. ಅಪಗ ದಾಯ್ತ ಕೊರುಡಾಯನ ದೇವರು? ಸುರೂಕಾತ ನಂಕ ಆರಾಧನೆ ಮಲ್ಪಡು ನಾಂಡ ಈ ಶರೀರಗೂ ಆರೋಗ್ಯಗಳು, ಆ ಆರೋಗ್ಯನು ಕೊರ್ಲೆ ದೇಬೆರೆ ಪಂಡದು ಸುರೂಕಾತ ಪ್ರಾರ್ಥನೆ ಮಲ್ಪಡು. ಕಾಸು ಕೊರಿಯರ ಇತ್ತನಾರು ದೇಬೆರತ್ತು, ಇಲ್ಲು ಕೊರಿಯರ ಇತ್ತನಾರು ದೇಬೆರತ್ತು, ಬುಡೆತಿ ಜೋಕ್ಲೇನು ಕೊರಿಯರ ಇತ್ತನಾರು ದೇಬೆರತ್ತು. ನಂಕ ಎಂಚ ಶರೀರರು ಕೊರ್ತೇರಾ, ಅವೇ ರೀತಿ ಆತ ಆ ದೇಬೆರ್ನ ಮನಸ್ಸಿಡಲ ಒಂಜಿ ಸಂಕಲ್ಪ ಇಪ್ಪುಂಡು, ಈ ಕಾಲವು ಇಂಬೆಗು ಈತನ ಅನುಗ್ರಹ ಮಲ್ಪಡು ಪಂಡದು. ಆ ಅನುಗ್ರಹ ಆರು ಕೊರಡು ನಾಂಡ ನಮ್ಮ ಕೈಟದಾಯ್ತ ಕೊರಿಯರ ಸಾಧ್ಯ? ನಾವು ದೇವರಿಗೆ ಅರ್ಪಣೆ ಮಲ್ಪಡು. ಯೋಚನೆ ಮಲ್ಪುಲೆ, ಈರು ಕೊಣತ್ತು ಬನ್ನಗ ದಾಯ್ತವು ಪೇರಿತ್ತನು, ಅವು ವಾಪಸ್ಸು ಕೊಂಡೊನಗ ಕೇವಲವಾದ ಪೇರತ್ತು, ಅವು ದೇವರ್ನ ತೀರ್ಥ. ಪೂ ಕೊಣತ್ತು ಕೊರ್ನಗ ದೇವರಿಗೆ ಪಾಡ್ನಗ ಅವು ಕೇವಲವಾದ ಪೂ ಹಾರ ಅಂದು ಪಂಪೇರು. ಅಂಡ ವಾಪಸ್ ನಮ್ಮ ಹಿಡಿದು ದೆತ್ತೊಣ್ಣಗ ಅವು ಕೇವಲವಾದ ಪೂತ ಹಾರ ಅತ್ತು, ನಮ್ಮ ಕಷ್ಟ ಪರಿಹಾರ. ಇರಿಯಾತ್ ದಾಯ್ತವೇ ದೇವರಿಗೂ ಕೊರಂಡಲ ಐಕ್ ವಾಪಸ್ ಒಂಜಿ ಚೂರು ಸೇರ್ಸಾತ್ ವಾಪಸ್ಸು ಕೊರ್ಪೆರತ್ತ ದೇವೆರು. ಐಕ್ ಅಗೋಚರವಾದಂಚಿನ ಭಗವಂತ ಶಕ್ತಿ ದೇವೆರು ಈತ ಪೂರ ಪುದರದು ನಮ್ಮ ಮಿತ್ರ. ಅಂಚಾತ್ ಇನಿತ್ತ ದಿನ ಕೊರ್ನಂಚಿನ ಈ ಮಾತ ಪೂಜೆಲ್ಲ ಸ್ವೀಕಾರ ಮಲ್ತೊಂದಂಚಿನ ಶಕ್ತಿ ನಂಕ ಅನುಗ್ರಹ ಮಲ್ಪೊಡು ನಾಂಡ ನಮ್ಮ ಪ್ರಾರ್ಥನೆ ಸುರುಕಾತ ಮಲ್ಪೊಡು. ಎಂಚಿನ ಪ್ರಾರ್ಥನೆ? ಎರಡನೋ ತೂವೊಂದು, ಎರಡನೋ ಏರೇರ್ನೋ ಸುದ್ದಿ ಪಾತಿರಂದು, ದಾಯ್ತವೋ ಮನಸ್ಸಿಡು ಬರಿಯರೈಪುನಂಚಿನ 10 ರೂಪಾಯಿದ ಬಗ್ಗೆ ಯೋಚನೆ ಮಲ್ತೊಂದು ಎಂಚಿನ ಪ್ರಾರ್ಥನೆ ಯಶಸ್ಸಾಯರ ಸಾಧ್ಯ ಇಂಚಿ. ಅಪಗ ಎಂಚಿನ ಪ್ರಾರ್ಥನೆ ಅವಡು? ಕರೆಕ್ಟ್ ಪಾಡ್ದು ಪಾಡುನಂಚಿನ ಪೇರು, ಆ ಪೇರು ಕಾಯ್ಪು ಹಿಡಿದು ದುಂಬು ಎಂಚ ರೀತಿ ಆತ ವಾ ರೀತಿ ಆತ ಒಂಜಿ ಪಾತ್ರ ಉಂಡು ಅಂಡ ಐನ ದೆಕ್ಕದಿತ್ತುಂಡಲ ಆ ಪೇರು ಪಾಡ್ಪುನ ಹಿಡಿದು ದುಂಬು ನಮ್ಮ ಆ ಕರುನು ಬುಕ್ಕವರ ಸುರೈಪ. ದಾಯೆ? ಒಂಜಿ ದಾಲ ಕಜವಿತ್ತು ನಾವು ಪೋವಡು ಪಾಡ್ನಂಚಿನ ಪೇರು ಹಾಳ ಎರಬಲ್ಲಿ ಪನ್ಪುನಂಚಿನ ಉದ್ದೇಶ. ಮನಸ್ಸು ಪಂಡ ಒಂಜಿ ಪಾತ್ರೆ, ಮನಸ್ಸು ಪಂಡ ಒಂಜಿ ಪಾತ್ರೆ. ಐಟಿ ಪುರಂಚಿನ ಭಕ್ತಿಯನ್ನು ಪಂಡ ಅವು ಪೇರು. ಈ ಮನಸ್ಸು ಪನ್ಪುನಂಚಿನ ಪಾತ್ರುಡು ಭಕ್ತಿ ಪನ್ಪುನಂಚಿನ ಪೇರು ಪಾಡ್ದಾನಗ ಆ ಪಾತ್ರಡು ಬೇತೆದಾಲ ಪುಳಿತ ವಸ್ತು ಉಂಡು ಅಂದಾಂಡ, ಪುಳಿತ ವಿಷಯ ಉಂಡು ಅಂದಾಂಡ ಈ ಭಕ್ತಿ ಹಾಳಾತು ಪೋಯರ ಸಾಧ್ಯ. ಹೊಸ ಜೋಡು ನಾವು ಗುಡ್ಡದ ಕೊಡಿಟ್ಟು ದಾಯ್ತಾಂಡು ಗೊತ್ತಿಜ್ಜಿ ಪ್ರಾರ್ಥನೆ ಮಲ್ಪುನಗ ಜೋಡು ನೆಂಪಾಂಡು ಅಂದಾಂಡ ಬರ್ಪಿ ಜನ್ಮ ನಂಕ್ ಜೋಡದವೇ ಜನ್ಮ, ಬರ್ಪಿ ಜನ್ಮ ಜೋಡದನೇ ಜನ್ಮ ಪ್ರಾಪ್ತ ಆಪುಂಡು. ಅಪಗ ನಮ್ಮ ದಾಯ್ತ ಚಿಂತನೆ ಮಲ್ಪೊಡಾಯಿನೆ ಮನಸ್ಸುಡು ಈ ಕ್ಷಣಕ್ಕೂ ಬಾಕಿ ದಾಯ್ತ ಚಿಂತನೆ ಇತ್ತನಲ್ಲ ಬುಡೋಡು ಒಂದು ಪಂತೇರು ಮಾತ ಒಂಜಾವಡುಗೆ ದಾಯ್ತ ಒಂಜಾವುಡಾಯಿನೆ ಸುರುಕಾತ ಓಳೋಳೋ ತಿರ್ಗೊಂದಿಪ್ಪುನಂಚಿನ ಮನಸ್ಸನ್ನು ಕಟ್ಟದು ಕೊಣತದ ನಮ್ಮ ಹೃದಯದ ಉಳ ಇದೀವಡು, ಶರೀರದ ಉಳ ಇದೀವಡು, ಸುರುಕಾಯಿನಂಚಿನ ಅವು ಮನಸ್ಸನ್ನು ಕಟ್ಟದು ಪಾಡೋಡು. ಅವು ಆಯ್ಬುಕ್ಕ ಅವು ಆಯ್ಬುಕ್ಕ ಓಳೋಳೋ ಏರೇರಗೋ ಹಾಕೇರ್ನೋ ದೇರ್ಪೇರ್ನೋ ತೋಜಾಯರ್ನೋ ಇತ್ತು ನಿಂತಿನ ಕೈದಾಯ್ತ ಉಂಡು ಆ ರಡ್ಡ ಕೈನ ಸೇರ್ಸ ಹುಡುಗಿ ದೇವರಿಗೆ ಬೋಡಾತು. ದಾಯ್ತವೋ ಯೋಚನೆ ಮಲ್ಪೇರ ಬೋಡಾತು, ದಾಯ್ತನೋ ತುಯರ ಬೋಡಾತು, ಕಣ್ಣದ ರೆಪ್ಪೆದಾಯ್ತ ರಡ್ಡು ದೂರೋಡು ಉಂಡು ಆ ದೂರೋಡಿಪುನ ರೆಪ್ಪೆನ ಸೇರ್ಸಾದ ಒಂಜಿ ಮತ್ತದ ಕಣ್ಣು ಮುಚ್ಚಲೊಡುಗೆ ಪ್ರಾರ್ಥನೆ ಮಲ್ಪೆರ ಬೋಡಾತು. ಮನಸ್ಸು ನಮ್ಮ ಹೃದಯದ ಉಳಾಯಿ ಉಂಡು ದೂರ ಪೋಯಿನಂಚಿನ ಕೈ ನಮ್ಮ ಗಿಟ್ಟ ಬತ್ತದಂಡು ಕಣ್ಣು ರಡ್ಡು ಸೇರ್ಸಾತು ಒಂಜಿ ಮತ್ತದ ಇತ್ತೆ ನಮ್ಮ ಹೃದಯೋಡು ಕೇವಲವಾತು ಬೇತದಾಲ ವಸ್ತು ವಿಷಯ ಇಪ್ಪೆರ ಸಾಧ್ಯ ಇಜ್ಜಿ ತರೆ ಬಗ್ಗಾತ ಆ ದೇವರನ ಪಾದ ಮಾತ್ರ ನಂಕು ನೆಂಪವರಾಗಿದೆ. ಅಂಚಿನ ಭಕ್ತಿ ಶ್ರದ್ಧಾ ಪುರಸ್ಸರವಾಯನಂಚಿನ ನಾಗದೇವರನ ದಿವ್ಯ ಪಾದಾರವಿಂದನು ಪತ್ತೊಂದು ನಮ್ಮ ಮಲ್ಪುನಂಚಿನ ಪ್ರಾರ್ಥನೆ. ಈ ಕುಟುಂಬಡು ಹಿಂದೆಡೆದು ದುಂಬು ಆ ರೀತಿಯಾದ ಆರಾಧನೆ ಮಲ್ತೊಂದಿತ್ತಂಡ, ಆರಾಧನೆ ನಡತ್ತೊಂದಿತ್ತಂಡ ಅವೇ ಸ್ವರೂಪದ ಆರಾಧನೆ ನನ್ನ ದುಂಬುಗಳ ಪೊರ್ಲುಡೆ ಆಪುಲೆ ಕಣ್ಣನಿಂಚಿನ ಒಂದು ಯೋಗ ಭಾಗ್ಯನ ಈ ಕುಟುಂಬದ ಅನುಗ್ರಹ ಮಲ್ಪಡು ಸ್ವಾಮಿ. ಅವ ತಂದೆ